ನಮಸ್ಕಾರ ಯಾನಿಗ್ಲ ವಿನಿತ್. Sun premium comedy premier league season 4 ಗು ನಿಕ್ಲೇನ್ ಮಾತೆರಲ್ಲ ಯಾನ್ ಮೋಕೆಡ್ ಎತ್ಕೊನೊಂದುಲ್ಲ ಅಂಡ್ ಮಾತೆರ್ಲ ಕೇನೊಂದಿತ್ತಿನ ಅಂಚಿನ ಕ್ವೆಶನ್ ಗೆ ಆನ್ಸರ್ ತಿಕ್ಕಿಂಡು. Finally season 4 the league matches start ಆವೊಂದುಂಡು. A pool the ಅಂಚನೆ ಬಿ ಪೂಲ್ the matches. V4 news ಅರ್ಪಣೆ ಮಲ್ಪುನಂಚಿನ Sun premium refined sunflower oil comedy premier league season 4 powered by land race builders and developers and Aruna masala ಅಂಚನೆ co powered by Prestige groups and ಅಂಚನೆ ಈ ಪೊರ್ತುಡ್ಲ ನಮ್ಮ ಸೀಸನ್ 4 ಉಡ್ಲ ನಮಕ್ ಬೆರಿಸಾಯ ಉಂತುದೇರು ನಮ್ಮ ಮೋಕೆದ ಸ್ಪಾನ್ಸರ್ಸ್ ಅಂಡ್ ಅಂಚನೆ ಸ್ಪೆಷಲ್ ಪಾರ್ಟ್ನರ್ಸ್. ಅಂಚನೆ ನಮ್ಮ ಸ್ಪೆಷಲ್ ಪಾರ್ಟ್ನರ್ಸ್ ಉಲ್ಲೇರು ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ದಕಲು, ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ಓಷನ್ ಪರ್ಲ್ ದಕಲು ಅಂಡ್ ಅಂಚನೆ ಆಟೋಮೊಬೈಲ್ ಪಾರ್ಟ್ನರ್ಸ್ ಆದ ವೋಲ್ಸ್ ವೇಗನ್ ಮ್ಯಾಂಗ್ಳೂರ್ ಅಂಡ್ ಅಂಚನೆ we have our co sponsors Royal Heaven Rose, Pallavi Nutrimix, BDG pi and ಅಂಚನೆ S L Shet, Calgary, Olympic Sports, SDM College, Vagmi, and Anchane Satyanath Stores, Winsome Marketing, and Anchane SN Enterprises, Highlight Lighting Studio, Anchane Vasdev Stores, and Anchane West Coast, and Anchane Kling Krishna Cafe, Carl Decor, and Anchane Bhima Jewelers, and Anchane Hotel Rupa, Black and Black Fashion Analyst, Evergreen, Digital Planet, Costume Cottage, Indus Care Equipments, Glitz Entertainment, St. Joseph Engineering College, and Anchane Dr. M.V. Shetty. Sun Premium Refined Sunflower Oil, Comedy Premier League Season 4. With the next league, the match barondundu Heaven Rose Vaishnavi versus West Coast Bangar Bantwal. So maaterla itteda world the comedy maltondullerundanaga onchur nama pauranika poyan bandapun. Dagan banaga Heaven Rose Vaishnavi ಇತ್ತ ಒಂಜಿ ಪೌರಾಣಿಕ ಹಿಸ್ಟಾರಿಕಲ್ ಪರ್ಫಾರ್ಮೆನ್ಸ್ ಮಲ್ಪೆರೊಲ್ಲೆರ್. ಸೊ ಹಿಸ್ಟಾರಿಕಲ್ ಪರ್ಫಾರ್ಮೆನ್ಸ್ ಪಂಡ ದಾದಾನ್ ಪನಗ ಒಂಚೂರು ಕಾಮಿಡಿ ಬೇತ ಲೆವೆಲ್ ದೊಪ್ಪುಂಡು ಅಂಡ್ ಐಟ್ ಕಾಮಿಡಿ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಲ್ಪೊಲಿ. ಸೊ ಅಂಚ ಅದು ಪೌರಾಣಿಕ ಬನ್ನಗ ಐತ ವಿಷಯ ನಿತ್ತೇನೆ ಡಿಸ್ಕ್ಲೋಸ್ ಮಲ್ಪುಜಿ. ದಾಯಗನ್ ಬನ್ನಗ ಯಾನ್ ಒಂಜಿ ವೇಷದ ಪುದರ್ ಪಂಡ ನಾವು ನಿಗಲೆ ಗೊತ್ತಾಪುಂಡು ಇಂಚಿನ ನೇನ್ ಬಂದ್. So I don't want to open the track but ಇತ್ತ ವೇದಿಕೆದ ಮಿತ್ತು ನಮ್ಮ CPL season 1 the champion team ಅವು ಹೆವೆನ್ ರೋಸ್ ವೈಷ್ಣವಿ ವೇದಿಕೆದ ಮಿತ್ತು ಬದು ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರ್ರೆ ರೆಡಿ ಆವೊಂದುಲ್ಲೆರ್. ಜೋರ್ದ ತಾಟಿ ಬಡ್ದು let's welcome Heaven Rose Vaishnavi on the stage. Heaven Rose, a household in Mangalore. Kinkara, Yama Kinkara. ಸಾಕಾದು ಬೋನು ಏರೆಗಾವ್ ಎನ್ನ ಬೇಲೆ ಎನ್ನ ಬೇಲೆ ದಾದ ಭೂಲೋಕಕ್ಕೆ ಹೋದು ಆತ್ಮೂಲ ಎನ್ನು ಪೂರ ಪತ್ತೊಂದು ಬರ್ಬೋದು ಮಂಡೆ ಬೆಚ್ಚಾಪ ನೆಂಕಿ ಬೇಲೆ ಬೊರ್ಚಿಂದ ಅದು ಹೋತುಂಡು ವಿಸೇಂಚಿನ ಹೋತುಂಡ ಇತ್ತೆ ಲೋಡು ಗಟ್ಲೆ ಪುನಃ ಬರ್ಪುನಿ ಲೋಡು ಗಟ್ಲೆ ಪುನಃ ಇತ್ತೆ ಅಣ್ಣಲ ಮಲ್ಲೆಜ್ಜಿ ಕೊರೋನಾದ ಪಾದು ತೋಡು ಎಂಜ ಟಿಪ್ಪರ್ ಟಿಪ್ಪರ್ ಎಂಕುಲು ಪುನಃ ಪತ್ತೊಂದು ಬರ್ಪು ಮಂಡೆ ಗಿರ್ಮಿಟ ಒಂದಿತ್ತು ನೀ ಅಂತ ವಿಸೇಂಚಿನ ಗೊತ್ತುಂಡ ಇತ್ತೆ ಬೊಕ್ಕೊಂಜಿ ಎಂಕ್ ಬಾರಿ ಮಲ್ಲ ಡೌಟು ಈ ಕೊರೋನಾದ ಪಕ್ಕ ಸೈತಿನಿ ಆತ್ ಕೆರ್ನಿಯ ಬಂಟದಿ ಅವೇ ಒಂಜಿ ಸಂಶಯ ಇತ್ತೆ ವಿಷಯದಾದ ಗೊತ್ತುಂಡ ಎನ್ನ ದನಿ ಮಲ್ಲದನಿ ಇಜ್ಜೇರಿ ಮಲ್ಲದನಿ ಬಂಡ ಏರುಂದೆ ಎನ್ನಿಯಾರ ಬಿಫೋರ್ ದತ್ ಎಂಗ್ಲ ಯಮರಾಜ್ಯರಿ ಆರ ತುರ್ತು ಸಭೆ ಉಂಡು ಬಂಡದ್ದು ತುರ್ಕಲ ಕೊಂದು ಹೋತೀರಿ ಅಂಜಾದ ಪೊನ ಕಾರಣ ಜವಾಬ್ದಾರಿ ಪೂರ ಎಲ್ಲಿಯದನಿ ಕೊಡ್ತೀರಿ ಎಲ್ಲಿಯದನಿ ಬಂಡ ಏರುಂದೆ ಎನ್ನಿಯಾರ ಮನಿಕೇರತ್ ಎಂಗ್ಲ ಚಿತ್ರಗುಪ್ತೀರಿ ಅಂಚಾರ ಬಂತೀರಿ ಈ ಭೂಲೋಕಗೂ ಹೋದು ಏತೇತ ಆತ್ಮೂಲು ಉಂಡು ಆತಾತ ಆತ್ಮೂಲೇನು ಪತ್ತೊಂದು ಬಲ್ಲ ಎಂಕ್ ಏತೇತ ಆತ್ಮೂಲೇನು ಪತ್ತೊಂದು ಬರ್ರ ತೀರುಂಡು ಆತಾತ ಆತ್ಮೂಲೇನು ಪತ್ತೊಂದು ಬತ್ತದ ಕುಪ್ಪಿರ್ ಜಿಂಜ ಅಂಚ ನನ್ನ ಇತ್ತೆ ಯಾರ ಬರ್ಪುನ ಪೊರ್ತಾಂಡು ಬತ್ತಿನ ಬೊಕ್ಕ ಅವು ಸರಿಯಾಜಿಂದು ಸರಿಯಾಜಿಂದು ಬನ್ಪೀರಿ ಅಲ್ಲ ಬತ್ತಿರತ್ತ ಒಂದಿಪೆ ಚಿತ್ರಗುಪ್ತ ಒಂದಿಪೆ ಏರೆಗ್ ದಾದಿ ಒಂಜಿ ದೀಪೆ ಅಂಚತ್ತಿ ಬೊಕ್ಕ ಯಾನ್ ನಮಸ್ತೆ ಶರಣು ಮಲ್ತೀನಿ ಎಂಚ ಶಾ ಎಂಚ ಒಂದಿಪೆ ನಿನಗೆ ಚಿತ್ರಗುಪ್ತ ಯಾನು ಒಂದಿಪೆ ನಿನಗೆ ಗಣನಾಥ ಕೇಂದೆಂದು ಚಿತ್ರಗುಪ್ತ ಅಂಚತ್ ಗಿರಿಗೊಂಜಿ ವೆರೈಟಿ ಮಲ್ತೀನಿ ಶರಣು ಮಲ್ತೀನಿ. ಕಿಂಕರ ಬುದ್ಧಿ ಎಂಕದಾಗಿ ಗುದ್ದಿ ಈ ಬನ್ನೆತ ಗುದ್ದಿಂದು ಯಾನ್ ಅಂಚ ಬನ್ನಿ ಅತ್ತು ಬೊಕ ಯಾನ್ ಇರೆಗ್ ಬುದ್ಧಿ ಬನ್ನಿ ಇರೆಗ್ ಇರೆಗ್ ಈ ಈ ಎಂಕ ಬುದ್ಧಿ ಬನ್ನಿ ಎಂಕ ಬುದ್ಧಿ ಬನ್ಪುನ ಮಟ ಆತ್ಮಲ್ಲ ಜನ ಯಾನೆ ಅಂಚತ್ತಿ ಬೊಕ ಅಂಚತ್ತಿ ಇತ ಭೂಲೋಕಡು ಪೂರ ಮಲ್ಲ ಮಲ್ಲ ಜನಕ್ಲೆ ಬುದ್ಧಿ ಬನ್ಪೆ ಮಲ್ಲ ಮಲ್ಲ ಜನಕ್ಲೆ ಬುದ್ಧಿ ಬನ್ಪೆ ಎಂಕ ಯಮರಾಜರೆ ಬುದ್ಧಿ ಬನ್ಪುಜೇರು ಓರೋರ ನಿಕ್ಕೆ ಯಾನ್ ಬುದ್ಧಿ ಬನ್ಪೆ ಆ ಎಂಕ ಬುದ್ಧಿ ಬನ್ನದು ಬಿದ್ದಾಡಿ ಅಂಚತ್ತಿ ಇರೇನೊಂಜಿ ಬನ್ನಿ ನಾನು ಗೊತ್ತಾಣತೆ ದನಿಂದು ಇರು ದನಿಯಿಂದ ಆವಡ ಆವಡ ಅಂದ ಕಿಂಕರ ಪಂಡಿಲಕ ಆತ್ಮಲ್ ಪೂರ ಓಲುಲ್ಲ ಆತ್ಮಲ ಪೂರ ಕುಪ್ಪಿಡಬಾರ್ದೆ ಉಪ್ಪಿಡಬಾರ್ದಿತ್ತಾನ ಉಪ್ಪಿಡಬಾರ್ದೆ ಉಂದುವೆ ಪೆಲತರಿಯ ಮಾರ ಅಂಚತ್ತು ಕುಪ್ಪಿಡಬಾರ್ದಿತ್ತೆ ಕುಪ್ಪಿಡು ದನಿಕಲ ಯಾನೊಂಜಿತ್ತೆ ಎರಡು ಪನ್ಪುನಿ ದನಿ ನಮ್ಮಡ ಕುಪ್ಪಿ ಕಮ್ಮಿಂಡು ಅಂತ ಕುಪ್ಪಿ ಓಡು ಇತ್ತೆ ಇತ್ತೆ ನಿಕ್ ದಿನೋಲ ಕುಪ್ಪಿ ಬೋಡ ಅಂದಾತ ಕುಪ್ಪಿ ಆತ್ಮಲ ದಿನೋಲ ಬೋಡು ದಿನೋಲ ಆತ್ಮಲ ಬರ್ಪುಜ ದಿನೋಲ ಆತ್ಮಲ ಬನ್ನ ದಿಂಜಾರೆ ಬೋಡ ಬೋಡು ಬೋಡು ಒಕ್ಕ ಎಂಜ ಗೊತ್ತುಂಡೆ ನಮ್ಮಡ ಉದ್ದದ ಕುಪ್ಪಿ ಕಮ್ಮಿಂಡು ಒಂತ ಉದ್ದದ ಕುಪ್ಪಿ ಬೋಡು ಉದ್ದದ ಕುಪ್ಪಿ ಎಂಚಿನ ಗೊತ್ತುಂಡೆ ಆತ್ಮೋಲು ಖಾಲಿ ಕುದ್ಯ ಕುದ್ಯದ ಬರ್ಪುನಿ ಅತ್ತು ಉದ್ದ ಉದ್ದದ ಬರ್ಪು ಉದ್ದದ ಉದ್ದದ ಪಂಡ ಒಂಜಿ ಏತ್ ಉದ್ದದ ಅತೇ ಉದ್ದದ ಅತೇ ಉದ್ದ ಸರಿ ಸರಿ ಅವಳ ಮುರೊಣಿ ಒಂಜಿ ಬತ್ತದಿತ್ತುಂಡಿ ಉದ್ದದ ಎಂಕ ಕುಪ್ಪಿರ್ ಜಿಂಜೆ ರಾಜಿ ಬೊಕ್ಕೈತ ಮಂಡಪಿದೆ ಕುಪ್ಪಿದ ಅಂದ ಬೊಕ್ಕ ಯಾನೈಕ ಬೈರಾಸ ಸುತ್ತದುಲ್ಲ ದೆಂಗ ಆಡ್ ದೆಂಗ ದೀತಾತ ಅಂದ ಆಡ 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 ಬೊಕ್ಕೊಂಜೆ ಹೊತ್ತುಂಡೆ ಎಂಕಿತ ಕುದ್ಯದ ಒಂದು ಆತ್ಮಲು ಬಣ್ಣ ಮಂಡೆ ಚೇಂಜ್ ಕುದ್ಯ ಕುದ್ಯದ ಬರ್ಪುಂಡು ಕುದ್ಯದ ಬಣ್ಣ ಒಂಜಿ ಏತ್ ಕುದ್ಯದ ಅತೇ ಕುದ್ಯ ಐಕ್ ಮಂಡೆ ಐಕ್ ಎಲ್ಲಿ ಕುಪ್ಪಿಡಿ ಅಂಜಿಂಜ ದೀಪ ಐನು ಆ ಕುಪ್ಪಿಡಿ ದಿಂಜ ದೀಪಿನಿ ಪೊರ್ತ ಉಪ್ಪಿಡಿ ಪೊರ್ತ ಉಪ್ಪಿಡಿ ದಿಂಜನ ಜಾಗ್ರತೆ ಅವಡು ಹೌದಾ ಈಗ ಆ ಆತ್ಮಗೂ ಆ ಕುಲೆಕ್ ತುಂಬಿಲ್ ಬರ್ಪುನ ಸಾಧ್ಯತೆ ಎಜ್ಜಿ ಜಂಚಪುರ ದಾಲಾಪುಜಿ ದಾಲಾಪುಜ ದಾಲಾಪುಜಿ ಆಡ ಆಡ ಕಣ್ಣ ಕೈತೆ ಆತ್ಮಲೇನ್ ದಿಂಜ ದೀತಾತ ಅಂದ ಕಣ ಕಣ ಲೆಪ್ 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 ಬರಡ್ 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 ಮನಿಕ್ ಜಿ ಮಣಿ ಪೂಜಾ ಅವಳು ಮಣಿ ಪುಂಡ್ಯ ಈರ್ ಮಣಿ ಪೂಜೆ ಮನಿಕ್ ಜಿ ಏಕ ಬಡವಾಲ ಕುಪ್ಪಿಯೇನಾ ಬೂಚಿ ನಿಕಾಲು ಕುಲೆ ನೀಕಡ ಬೇಜೋ ಬೇಜೋ ಅನ್ಯ ಆ ಬೇಜೋ ಆ ಬೇಜೋ ಅಂಡ ಬೇಜೋ ಆ ಬೇಜೋ ಆ ಇತ್ತೆ ಬರ್ ಬರ್ ಬರ್ಪುಣತಿ ಬರ್ಪುಣ ವಿಷಯ ಗೊತ್ತುಂಡ ಇಂದೊಂಜಿ ಕುಲೆತ್ತ ಬಾರಿ ಮಲ್ಲ ವಿಷಯ ದಾತಗೆ ರಣಕುಡ್ಡಿ ಕುಲೆ ರಣಕುಡ್ಡಿಯ ಅಂದ ಬರ್ದು ಬರ್ಪುಣಿ ಸರಿ ಸರಿ ಈರ್ ಜಾಗ್ರತೆ ಇಡು ಬಾತೇರು ಆ ವಾ ವಾ ಗೊತ್ತಾಂಡ ಬರಡ್ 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 ಬೂಚಿ ದೆತ್ತನತ ಬೂಚಿ ದತ್ತು ಆ ಆವೋ ಕರೋ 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 ಕರ ಕರೋಗೆ ಬೊಕೆ ಕಡ ಕುಪ್ಪಿ ಬಂಡ ಚೆಕ್ ಕರ ಅಂಚತ್ತಿ ಯಾರು ಕರೋ ಬಂಡೇರ್ ಕರೋ ಬರಡ್ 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 ಏ ಇನ್ನು ಕಾಸು ಕೊರ್ನಿ ಕಾಸು ಕೊರ್ನಿ ಮಾರನೇ మీద ఏసదా ಓ ಪಟನ್ ಹೆಂಗ ಮಾರನೇ మీద ಏಸತ್ತು ಈ ಯಮಲೋಕಡುಲ್ಲ ಯಮಲೋಕ ಯಬೋ ಒಂಜಿ ಯಮಲೋಕನ ಬೊಕದಾತ ಚಿನ್ನರ ಲೋಕನ ಯಮಲೋಕನೇ ಏ ಅಲೇ ಮಹಿಷಾಸುರಿ ಏರ್ ಮರ ಮಹಿಷಾಸುರಿ ಯಾನ್ ತೂತೆ ಆಟೋಡು ಮಾತ ತೂತೆ ಕೊಂಬು ದಿಯೊಂದು ಬರ್ಪುಣ ಓ ಆಟೋಡು ಕೊಂಬು ದಿಯೊಂದು ಬರ್ಪಿನಿ ಒಂದು ಮೇಗ ಬನ್ನಗನೆ ಉಂಡವು ಅವ ಒಟ್ರಾಸಿ ಬಾತಿರ್ನತ್ತು ಅವು ಏರಿಯೋ ಮಣಿ ಇತ್ತ ಆಡ ತಾಡವಡ ಎಬೋ ಬೊಚ್ಚಿ ಏ ಯಾನ್ ತಾಡವಡಗಿನ್ ಮಂಡೆನ ಆಡವಡ ಅಂದತ್ತು ಅವು ಏರಿ ಅವು ಏರು ಇಂದುವಾ ಏರು ಆಯ್ ಕಿಂಕರೆ ಆ ಸಂಕರೆ ಏರು ಸಂಕರೆ ಮಾರೆ ಕಿಂಕರೆಯಾ ಮರ್ಲೆಲ್ಲಕ್ಕ ಬಾಸೆ ಬಾತ ಒಟ್ರಾಸಿ ಬಾತಿರೊಂದು ಹಾ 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 ಒಟ್ರಾಸಿ ಬಾತಿರ್ನತ್ತು ಒಂದು ಯಮಲೋಕ ಗೊತ್ತಾನತ್ತ ಅರ್ನ ಬೇಲೆ ಇಂಚಿನಿ ಏರ್ ನಮ್ಮೇನ ಎಂಚಿ ನಮ್ಮೇನ ಬೇಲದ ಮೀನಿಕ ಮುಲ್ತ ಪೂರ ಜವಾಬ್ದಾರಿ ಆಗೇತ ಅಂದೋ ಬೊಕ ಅಂಚೆನೆ ಮುಲ್ಪ ಪೂರ ಅಂಡತ ಪೂರ ಯಮಲೋಕನು ಪೂರ ಆಯನೆ ಅರ್ಥ ವಚ್ಚುನಾ ಅರ್ಥ ವಚ್ಚರ ಆಯ್ನ ಸಿಟಿಜನ್ ಟಾರ್ಡ್ ಬೇಲೆಗೆ ಪುನಾ ಇನ್ನ ಇಂಗ್ಲಿಷ್ ಪೂರ ಬರ್ಪುಂಡಿ ಇಂಗ್ಲಿಷ್ ಬರಂದೆ ಮಾರೆ ಕೊರೋನಾದ ಪಕ್ಕ ಪೂರ ಬೈದಿನಿ ಪೂರ ಇಂಗ್ಲಿಷ್ ದಲ್ಲ ತುಳುತಲ್ಲ ಪೂರ ಬೈದಿನಿ ಅಂಚ ಇಂದಾ ಇಂದು ಯಮಲೋಕ ಗೊತ್ತುಂಡತ ಈ ಈರೇರಿ ಏರ್ ಈರ್ ಚಿತ್ರಗುಪ್ತೇರು ಚಿತ್ರೋಡ್ಪಾರಿ ಚಿತ್ರ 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 ಉಡ್ಪಾರಿ ಎಂಜಿನ ಸಾಲ ಜೋಕುಲ ಚಿತ್ರ ಉಡ್ಪಾನಿ ಚಿತ್ರಗುಪ್ತೆ ಚಿತ್ರ ಚಿತ್ರ ಚರಿತ್ರೆ ಯಾವ ನಿನ್ನ ಚಿತ್ರ ಚಿತ್ರಗುಪ್ತೆ ಪಲ್ನಕ ಮುಲ್ತ ಯಮ ಯಮಧರ್ಮನ ಗುರ್ತಂಡ ನಿಕ್ ಏರ್ ಯಮರಾಜ ಯಮರಾಜನ ಗುರ್ತಂಡ ಆ ಹೆಂಗ್ ಗೊತ್ತು ಗುರ್ತಂಡ ನಾನೇ ಗೊತ್ತಿಪ್ಪ ಏರ್ ದೊಡ್ಡನ್ನೇತ ಆರು ದೊಡ್ಡನ್ನ ಮೀರ್ದಾದ ಸಾಧುಗೋಕಿಲೇನ ಎಂಚಿನ ಅವಸ್ಥೆ ಮಾರೆ ಯಮರಾಜರು ಅಂಚೆ ಒಟ್ರಾಸಿ ಪೂರ ಬಾತೇರ್ನತ್ತು ಅವ ಒಟ್ರಾಸಿ ಬಾತೇರ್ನತ್ತು ಈ ಸೈದ ಇಡೇ ಸೈದಿನಕುಲು ಮಾತ್ರ ಬರ್ಪಿನಿ ಇಡತ್ತೆ ಸೈದಿನಕುಲು ಮಾತ್ರ ಅರ್ಪಣ ನಿಖಲ್ ತುಂಬೆ ಸೈದಾರ ಅಂಚತ್ತು ಎಂಕುಲು ಸೈಜ ಎಂಕ್ಲೆಗ್ ಸಾವಿಜ್ಜಿ ಎಂಚಿ ಸಾವಿಯೇ ನಿಕ್ಲೆಗ್ ಸಾವಿಜ್ಜ ಸಾವಿಜ್ಜಿ ಎಂಗ್ಲಲ್ಪ ಸೈತಿ ಬೆಟ್ಟಿಗೆ ಪದಿಮೂಜೆಡ್ ಸಾವು ಮಲ್ಪು ಏ ಅಂಚತ್ತು ಎಂಕುಲು ಸಾವಿಜ್ಜಿ ಪಂಡ ಎಂಕುಲು ಅಮರೇರು ಆ ಅಂದ ನಿಖಲ್ ಅಮರ್ ಜೋಕುಲ Amar ಜೋಕುಲನ್ನ ರಡ್ಡೆಟ್ಲ ಕೊಂಬು ಪೂಜೆ ಮಾರೆ అవులంది ಎಂಚಿನ ಮಾತೇರು ನುಂಬೆ ಅಂಚತ್ ಅಮರೇರು ಪಂಡ ಎಂಕುಲು ಮೂಲುಪ್ಪತ ಎಂಕುಲು ಪೂರ ಅಮರರಾತೇರು ಓ ಮುಲ್ಪ ಪೂರ ಅಮರನಾತೇರ ಎಂಕ್ಲಾಲ್ಪ ಪೂರ ಉಮನಾತೇರು ಅಪಗಂಡ ಈ ಬತ್ತಿನ ಬೆದ್ರಾಡ್ದ ಬೆದ್ರದತ್ ಬೊಕ್ಕ ಕೊಯ್ಲಾರ್ದ ಎಂಚಿನ ಅವಸ್ಥೆ ಮಾರೆ ನಿಕುಲು ಮುಲ್ಪಗುಲೊಂದು ಭೂಲೋಕ ಡಾಪುನ ಪೂರ ಎಂಚ ತೂಪರ್ ಮಾರೆ ಹೌದಾ ನಿಕ್ ಐಕ್ ನಿಕ್ ಸಂಶಯ ಸಂಶಯ ಪ್ರಮಲ್ ಪೆರಜಿ ಐಕ್ ಎಂಕಲ ವ್ಯವಸ್ಥೆ ಎಂಚ ಆ ತಲಡಂಪರಡಗೆ ಏನು ಅರ ಅಂಚತ್ ಅವು ಮಾಯಾ ಪೆಟ್ಟಿಗೆ ಇಸ್ತ್ರಿ ಪೆಟ್ಟಿಗೆ ಎಂಚಿನ ಇಸ್ತ್ರಿ ಪೆಟ್ಟಿಗೆ ಬೆಂಕಿ ಪೆಟ್ಟಿಗೆ ಬನೊಂದು ಮಾಯಾ ಪೆಟ್ಟಿಗೆ ಐಟ್ ಇಂಚ ತೂಂಡ ತೋಜಿ ಎಂಚ ಸೈದ್ ಅಂದ ಐಟ್ ತೂಂಡ ತೋಜಿ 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 ಅವು ನಿಖಲೇಪುರ ತೋಜಿ ತೋಜ ಇರೇಗ ತೋಜಿನಾ ಎಂಕಲ ತೋಜಿ ಮಗ ಇರೇಗ ದಾದ ತೋಜುಂಡು ಎಂಕ ಅಕುಲು ಮೂಜನ ತೋಜುವೇರು ಅಕುಲು ಮೂಜನ ತೋಜುವೇರು ಮೂಜನ ದಾಲ ದೆರ್ಪುನ ತೋಜುಂಡಾ ಅವೇ ದೆರ್ಪುಣನೆ ತೋಜಿ ಆ ದೆರ್ತೇರ್ ದೆರ್ತೇರ್ ಅಬ್ಬ ದೇವರೇ ಬಚಾವ್ ಅಂಚ ಇಂದು ಇಡೆ ಬೈದತ್ತ ಏ ಕಿಂಕರ ದಾನೆ ಇಂದ ಮೇನ ಕುಂಡಲಿ ದಾದಂಡು ಓದು ಈಗ ಆಯ್ತಾ ಮುಲ್ಪಲುಂಡ ದಾದಾ ಮಂಡಲಿ ಎಂಕ್ಲಲ್ಪ ನಾಲ್ ನಾಲ್ ಉಂಡು ದಾದಾ ಮೈಲ ಮಂಡಲಿ ಓ ಮಂಡಲಿ ಅತ್ತು ಕುಂಡಲಿ ಪಂಡ ನಿನ್ನ ಜನ್ಮೊಡ್ದು ಸೈತ ನಡೆ ಮುಟ್ಟ ಇಂಜಿನ ಮತ್ತ ಮಲ್ತ ಪಂಡದು ನೆಟ್ಟು ಪೂರ ವಿಚಾರಲುಲ್ಲ ಪೂರ ವಿಚಾರ ಪನ್ ಪನ್ ಚಿತ್ರಗುಪ್ತರೆ ಬೆ ಸಾಮಾನ್ಯ ಅತ್ತು ಬೆ ಗಣಂಧಾರಿ ಕೆಲಸ ಮಲ್ತದೆ ಚಿತ್ರಗುಪ್ತರೆ ದಾದಗೆ ಬೆ ದಾದ ಮಲ್ತದೆ ಗೊತ್ತುಂಡ ಶಾಲೆ ಬುಡ್ದೊಂಜಿ ಪೋಪುನ ಪೊನ್ನನು 14 ವರ್ಷ ಪ್ರಾಯದ ಪೊನ್ನನು ಬೆ ಪರ್ದು ಒಂಜಂಗಡ್ದಲ್ಪ ತೆಂಗುದು ಕುಲುದು ಕಾತೊಂದಿತ್ತೆ ಆ ಪೊನ್ನು ಬರ್ಪುಣನೆ ಸಾದಿ ಕಾಸಿನ ಇಂಬೆ ಪೊನ್ನು ಕೈತಾಲ ಬನ್ನ ಪೊನ್ನನ ಕೈತಡೆ ಪೋದು ಹೋದು ಪೊನ್ನನ ಕೈತಡೆ ಪೋದು ಅಲ್ಲ ಕೈತಿತ್ತಿನ ಚಾಕ್ಲೇಟ್ ಹೋಯ್ತದೆ ತಿಂತೆ ಎತ್ತಿನ ಮೇಂದೊಂಜಿ ಚಾಕ್ಲೇಟ್ ಪಲ್ಲಕ್ಕೆ ಒಂದು ಏರ್ಮೆ ಬರೆತೀನಿ ಏರ್ಮೆ ಬರೆತೀನಿ ಏರ್ಮೆ ಯಾನೆ ಬರೀತೀನಿ ಯಾನೆ ಬರುತ್ತೆ ಅಂದಂಡ ಇಟ್ಟು ದಾದನ್ನೆಲ್ಲ ವಿಚಾರ ಇದ್ದಂದೆ ಬರೆಯಾರ ಸಾಧ್ಯತೆ ಇಜ್ಜಿ ನಬೆ ಬಾಲೆದ ಕಟ್ಟಿದೆ ಚಾಕ್ಲೇಟ್ ಒಯ್ತಿದ್ದೀನಿ ಒಯ್ತಿನ್ನಿಂದ ಎಟ್ಲೆ ಆ ಬಾಲೆ ಒಂಜಿ ವೇಳೆ ಚಾಕ್ಲೇಟ್ ತಿನ್ಪುಂಡ ಬಾಲೆದ ಕೂಲಿ ಪುರಿ ತಿನ್ಪೂಜಾ ಐಕ್ಯಾನ ವೈದ್ಯ ತೊಂದು ತಿನ್ನಿ ಅಂದ ಬಾಲದ ಕೂಲಿ ಪುರಿ ತಿನ್ಪುಡ ಅವನ ನಿನ್ನ ಪುರಿ ತಿನ್ಪುಜಾ ಎಂಚ ನಿನ್ನ ಪುರಿ ತಿನ್ಪುಜಾ ಎನ್ನ ಕೂಲಿ ಪುರಿ ತಿಂದ ಆ ಪುರಿ ನ್ಯಾನೆ ತಿನ್ಪುಜಾ ಎಂಚಿನ ಅವಸ್ಥೆ ಮಾರೆ ಆಯೆ ಒಂಜಿ ಕೂಲಿದ ಪುರಿನ ಮಾರೆ ಆಯನೆ ತಿನ್ಪಿನಿ ಇಪ್ಪ ಅಮ್ಮೆ ಭಾಷೆ ಕೆಟ್ಟನೆ ಮಾರೆ ಮುಂದೆ ಒಂದ ಇಂದು ಇಂದು ಈ ತಪ್ಪು ಮಲ್ದಿನಿ ಅಯ್ಯೋ ಒಂಜಿ ಆ ಪುರಿಟ್ ಒಂಜಿ ಆತ್ಮ ಉಂಡು ಆ ಆತ್ಮನು ಕೆರ್ದು ಈ ತಿಂದದು ನಾಶ ಮಲ್ತು ಬಿಟ್ಟ ಇಂದು ಮೇ ಪಾಪ ಮಲ್ಪರಂದು ಈ ಒಂಜಿ ಪುರಿ ಹತ್ಯಾ ದೋಷ ಬರ್ಪುನಿಕ್ ಪುರಿ ಹತ್ಯಾ ದೋಷ ಯಾನು ಶಿಶು ಹತ್ಯೆಗೆ ಎಂದೆ ಮಾರೆ ಒಂದು ಪುರಿ ಹತ್ಯೆ ಆ ಪುರಿ ಹತ್ಯೆ ಬೊಕ ಸೈದಿನಿ ಪುರಿ ಹತ್ತ ಪುರಿ ಹತ್ಯಾ ದೋಷ ಆತೆ ನಾ ಬೇತೆ ಓದು ಬೇತೆ ಬೇತೆ ಕುಡೊಂಜಿತ್ತು ಕುಡೊಂಜಿತ್ತುಂಡು ಬೆ ದಾದ ಮಲ್ದೆ ಗೊತ್ತುಂಡೆ ಮುರ್ರಾನಿ ಪಗೆಲ್ಡ್ ಪರ್ದು ಟೈಟ್ ಆದು ಬಲ್ಲೆಗ್ ಬೂರ್ದಿ ಬೂರ್ದನವೇ ಬಲ್ಲೆಗೆ ಪಲ ಬೂರ್ವೆ ಬೂರ್ದನ ಮುರಾಣಿ ಬೂರ್ದತ್ತ ಬಲ್ಲೆಡು ದಾದೆತ್ತಿನ ಗೊತ್ತುಂಡ ಏರಿತ್ತೇರಂದು ದಾದೆತ್ತಿನ ಬಲ್ಲೆಡು ಬಲ್ಲೆಡು ಒಂಜಿ ಪುರಿ ಇತ್ತುಂಡು ಪುರಿ ಪುರಿ ಇತ್ತುಂಡು ಆ ಪುರಿ ಬೂರ್ನಾಗ ಸೈತೇ ಬೋತು ಚಟ್ನಿ ಭಾಷೆ ಚಂದನ ನೆಟ್ಟೊಂಜಿ ಪುರಿ ಹತ್ಯಾ ದೋಷ ಬತ್ತನು ನಿಕ್ಕು ಇಂದೇ ಚಿತ್ರದುರ್ಗದಾರೆ ಏರು ಮಾರೆ ಚಿತ್ರದುರ್ಗದ ಅಚ್ಚೆ ಅವು ಇರು ಪೂರ ಚಿತ್ರ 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 ನಿನ್ನೆ ಎಂಚಿ ಸಾವು ಚಿತ್ರೋತ್ರೆ ಮಾರೆ ಇಂದೇ ಅವು ಇರು ಸತ್ಯ ಬರುಂಡು ಚಿತ್ರಗುಪ್ತಿ ಅವು ಕುಂಡಲಿ ಎನ್ನನಾತ ಪುರಿತಾನ ಐಟು ಪುರಿ ಸೈದ್ರನೇ ಬರ್ಪುನತ್ತ ಯಾನ್ ಬರ್ಪು ಜತಿ ಈ ಅಂಚಪುರ ಸಸಾರ ಮಲ್ಪೆರ ಬಲ್ಲಿ ಅವು ಮಾತ ಸೈಯಾಡು ಈ ಸೈದಿನ ಎಂಚಂದ್ ಗೊತ್ತುಂಡ ನಾನೇ ಗೊತ್ತಿಪ್ಪ ಅಂದೆ ಮುಡಿ ಬೂರ್ದತ್ತ ಓ ಮುಡಿ ಇದೊಂದು ಕುಕ್ಕದ ಮುಡಿ ಬೂರ್ದಿಲ್ಲ ಸೈಪೆರೆ ಇಂದ ಓ ಪಿಂಗಾರ ಅವು ಎಂಚಿನ ಪಿಂಗಾರ ಅಬ್ಬುಲ್ಗೆ ಬಣ್ಣದ ಮಾರ ಕಿಂಕರೆ ಮಾರ ಅವೇ ಟಿಂಕರ ಅವು ಮುಡಿ ಕುಕ್ಕದ ಮುಡಿ ಅತ್ತಿ ಅರಿತ ಮುಡಿ ಬೂರ್ದು ಅರಿತ ಮುಡಿ ಬೂರ್ತೀನಿ ಕುಕ್ಕದ ಭಾರತ ಜತ್ತಿನಾಟಕ್ಕೆ ಮಾಡಿರ್ದು ಅರಿತ ಮುಡಿ ಪೊರಲ್ ಬತ್ತೀನಿ ಮಂಡೆಗೆ ಬೂರು ಅಟ್ಟೋಡು ಪಾರ್ಚ ಅಟ್ಟೋಡು ಅಟ್ಟೋಡು ವಿಷಯ ಎಂಜಿನ ಗೊತ್ತನಾ ಆ ಮುಡಿ ಬೂರ್ದನತ್ತ ಅವು ಎಂಚ ಬೂರಿನೆಂಚ ಅವು ಪೊರಲೊಂದು ಬತ್ತಿನ ಅದಿಪು ಆ ಪೊರಲೊಂದು ಬತ್ತು ಬೂರ್ದಿನತ್ತು ನೂಕುದು ಪಾಡ್ತೀನಿ ನೂಕುದು ಪಾಡ್ನಿ ಏರಿಯೇ ಅವ ಆ ಪುರಿಕ್ಕುಲು ಬೊಕ ಆ ಪುರಿಕ್ಕುಲೆಗ್ ಬುಡ್ಪನ ಆ ರಡ್ಡು ಪುರಿತ ಫ್ಯಾಮಿಲಿ ಇಜ್ಜ ಅಕುಲು ಬುಡ್ಪೇರ ಲೋಕೋಡೆ ಫಸ್ಟ್ ಟೈಮ್ ತೂಪುಣಿ ಮಾರೆ ಪುರಿಲ ಬಗೆ ಕಟ್ಟುಂಡು ಉಡುಪು ಜಿಂಜನೆ ಮೇಡ ಬಾತೇರ್ನ ಮೇ ಮನಿ ಬಂದ ಪರ್ತೇತ ಈ ಬರೀ ಬಂದೆ ಕುಲ್ಲೋಡು ಮನಿ ಬಂದ ಕುಲ್ಲೋಡು ಕುಡೊಂಜಿ ಆತ್ಮ ಲೆಪ್ಪು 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 ಅನ್ನ ಆತ್ಮದ ವಹಿವಾಟತ್ತ ಕುಡೊಂಜಿ ಆತ್ಮದ ಅವು ಎಂಚಿನ ಗೊತ್ತು ಪಿಕ್ಚರ್ದ ಡೈರೆಕ್ಟರ್ ಅವ್ವ ಪದ್ಯ ಬನ್ನ ಒಂದು ಉಪ್ಪುಡಿ ಬಾಕಿದ ಕುಪ್ಪಿಡಿ ಕೆಲವು ಆತ್ಮಲು ಉಳ್ಳಟ ಅವೇನ್ ನೆತ್ತಿದ್ ಬಂದ್ಬಿಡು ಬಲ್ಲೆ ನಿಕ್ಲೆ ಚಾನ್ಸ್ ಕೊಡ್ಪೆ ಪಿಕ್ಚರ್ ಅಂಚಿನ ಕುಲ್ಲೆ ಒಂದು ಅಂದ ಇಂದು ಬಜಿ ಅರ್ಗುಲೆ ಅರ್ಗುಲೆ ಲೆಪ್ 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 ಬರ ಬರ ಬರಟ್ ಮಣಿಕಜಿ ಏ ಕುಡಂಜಿ ಕುಪ್ಪಿಯೇನ ಮಲ್ಲ ಕುಪ್ಪಿ ಆಯ್ತಾ ಬೂಚಿ ನಿಕಾಲು ಅಲ್ಪಾರ್ದು ಮತ್ತೆ ಜಾವು ಮತ್ತೆ ಜಾವು ಬತ್ತೆ ಜಾವು ಅವು ಬರ್ಪುಂಡಿ ಮತ್ತೆ ಜಾವು ಅಂಚಿಂಚಿ ಪೋಚಿ ಬನ್ನಿ ಮತ್ತೆ ಜಾವು ಓನ್ಲಿ ಒನ್ ಕುಪ್ಪಿ ಪೂರ ಕುಪ್ಪಿ ನೈ ಏ ಬರಿತ ಕುಪ್ಪಿ ಮುಟ್ಟೊಚ್ಚು ಬನ್ನಿ ಹೌದಾ ಈಗ ಅವೆನ್ನ ಕ್ವಾಟರ್ದ ಕುಪ್ಪಿ ಮಾಡ ಇದೆಲ್ಲ ನಿಂಗೆರೆ ಬತ್ತೊಂಬ ಐತಿ ಆವು ಆವು ಆವು. Come on, come on, director. Salam, salam, star maker. Illi ella bari actors. Begu ಒಳ್ಳೆ character. ನಿನ್ ಹಣೆ ಬರಹ ಬರೆಯೋ ಈ writer. ಬಾರಿ ಜಾಲಿ ಆಪುಂಡು ಮಾರ್ರೆ ಮೂಲು. ಪಲ್ಲೆಕ ಮೂಲ್ ಪರ ಸೈತಿನ ಕ್ಲಿಪ್ನ ಸೈದಿನ ನಮ ಮಾತ್ರ ఒక ಒಂದು ಅವು ಬೈದಿನ ಅವು ಒರಿದಿನ ಅವು ಒರಿದಿನ ಅವು ಕುರಿದಿನ ಅಲ್ಲಿ ಇಡೇ ಬರ್ತದು ನಮ್ಮ ರಾಜ್ಯ ಬರ್ತದೆ ನಮಕ್ ಮಕರ ಮಲ್ಪುನಿ ನಮ್ಮ ರಾಜ್ಯ ಪಂಡ ನಮ್ಮ ಆಂಧ್ರ ಪ್ರದೇಶದ ಕಲು ಒಟ್ರಾಸ್ ಮಾತ್ರ ಈ ಪನ್ಪಣಕ್ಕೆ ಹಾಯ್ ಸೈತದ ಇಡೇ ಬರ್ತದಲ್ಲ ಒಂಜಿ ಜಾಲಿ ಡಿಪ್ಪುನ ಕುಲೆ ನಾನು ಫಸ್ಟ್ ಟೈಮ್ ತೂಪಿನಿ ಮಾರ್ರೆ ಎಂಚ ಎಂಚ. Come on, director. Salam, salam, star maker. ಇಲ್ಲಿ ಸೂಪರ್ ಮಾರ್ರೆ ಹೆಚ್ಚು ಪರ್ಫಾರ್ಮೆನ್ಸ್ ಇರ್ನ ಇನ್ನ ಪರ್ಫಾರ್ಮೆನ್ಸ್ ತೂದು ಎಂಕ್ ಬಾರಿ ಖುಷಿ ಆಪ್ ನೀರ ಒಂಜಿ ಚಾನ್ಸ್ ಕೊರ್ಕಂದ ಎನ್ನ ಎಂಕ್ಲ ಊರುಡು ಎಂಕ್ಲ ಭೂಲೋಕಡು ಒಂಜಿ ಬಾರಿ ಫೇಮಸ್ ಉಂಡೆ ಡೈರೆಕ್ಟರ್ ಉಲ್ಲೆರ್ ಆಡ ಪಂದಿರಗ್ ಒಂಜಿ ರೋಲ್ ಕೊರ್ಕ ಓ chicken roll chicken roll ಅತ್ತ ಮಾರ್ರೆ ಪಾರ್ಟಿ ಬಾರಿ ಎಡ್ಡೆ ಡೈರೆಕ್ಟರ್ ಏರ್ ಏರ್ ಮೇರೆ ರಾಜಮೂಲ್ಯರ್ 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 ಅಂದು ಅವ್ ರಾಜಮೌಲಿ ಮಾರ್ರೆ ಏರಿಯಾ ಡೈರೆಕ್ಟರ್ ಮೌಲ್ಯ ಮೌಲಿ ಯಾನಿತ್ತ ಮೂಲ್ಯರ್ ಎಂಚಿನ ಆಡಕ್ಕೆ ಎಂದಿರ ಒಂಜಿ ಚಾನ್ಸ್ ಕೊರ್ಗ ಬಾರಿ ಇರಗ ತಿಕ್ಕೊಂಡು ಚಾನ್ಸ್ ಪನ್ಲೆಕ್ಕ ಎಂಕ್ ಇರು ಏರಿಯೆ ಇರೇ ಏನ ಅಂದಾಜೆ ಇರು ಏರ್ದು ಗೊತ್ತಾಯ್ತು ಏ ಯಾನ್ ಚಿತ್ರಗುಪ್ತಿ ಓದೇವ ಇರು ಅಂದ ಏನವೇ ಪಾಠ ಮಾತ ಓದ್ದೆ ಚಂದ್ರಗುಪ್ತರ್ನ ಮೆಗ್ಗಿ ಏ ಚಂದ್ರಗುಪ್ತಿ ಮಾರ್ರೆ ಚಂದ್ರಗುಪ್ತಿಯರ್ನ ಮೆಗ್ಗಿ ಚಂದ್ರಗುಪ್ತಿ ಅಕುಲಲ್ಲೇರ ಅಕ್ಕ ಬುಕ್ಕಿರುಲ್ಲೇರು ಅಕ್ಕ ಬುಕ್ಕೇರಲ್ಲ ಅವ್ನು ಕುಲ್ದಿನಿ ಉಲ್ಲೇರ ಅಂದ ಐಟ್ ಹಕ್ಕ ಏರು ಅಕ್ಕ ನಡುತ್ತಾರ ಬುಕ್ಕೇರು ಅವು ಆಮೆ ಟೀಮ್ ಒಟ್ಟಿಗೆ ಅಕ್ಕ ಬುಕ್ಕೆ ಅಕ್ಕ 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 ಅಕ್ಕನ ಅಕ್ಕ ಪಕ್ಕ ದೆಪ್ಪಲೆ ಮಾರ್ಕ್ ಅಡ್ಡನ್ ಅಡ್ಡನ್ ಬರ್ಲಾಕ ಇರು ದಾದಾ ನವ ಆಯ್ ಬಿದ್ಲೆ ಎಂಚಲ ಪರಬಲ್ಲಿ ಸೈದರ್ ನಿಗಳು ಸೈದನ ಒಂದು ಎಂಜಿನ ನಿಕುಲು ಒಂಜಿ ಒಟ್ರಾಸಿ ಪಾತ್ರ ನೆ ಈರು ಚಿತ್ರಗುಪ್ತಿ ಇರತ್ತ ಏನ್ ಚಿತ್ರಗುಪ್ತಿ ಅವು ಏರು ಆಯ್ ಸಂಕರೆ ಅವಾಡ ಪಾತೇರ್ ಪಾತೇರ್ ತೇಕಡ್ತೀನಿ ಚೌವಿ ಬೈತೀನಿ ಆಯ್ ಕಿಂಕರೆ ಕಿಂಕರೆ ಎಂಚಿನ ಮರ ಏರಿಗೆ ಮಾತ ಕಿಂಕುವರಿಗೆ ಕಿಂಕು ಅತ್ತಿ ಆಯ್ ಪಿಂಕರೆ ಏ ಕಿಂಕರೆ ಓ ಕಿಂಕರೆ ಹಾಯ್ ನೈಸ್ ಆಡ ಬಯ್ಯೋ ಅಯ್ಯೋಟ ಆ ಕಿಂಕರ ಏ ಮೂಲಪುರ ಬತ್ತದ ಅಂಚಪುರ ಪಾತೇರ್ ರಜ್ಜಿ ಒಂದು ಯಾಮಾಪುರಿ ಒಂದು ಯಾಮಾಪುರಿ ಯಾಮಾಪುರಿ ಹೌದಾ ಕಂಬೋಲ್ಪುರಿಯ ಯಾರು ಕಿಂಕರೆ ಏರು ಕಿಂಕರತ ಅಂಚಪುರ ಲೇ ಬಾರಿ ಖುಷಿ ಅಣ್ಣ ಪಂಡಿಲಕ್ಕ ಯಾನೊಂಜಿ ಪದ್ಯವನಲ್ಲಿ ಮೂಲು ಮೂಲು ಒಂದು ಪದ್ಯವನಲ್ಲ ಪದ್ಯನ ಬಾರಿ ಶೋಕದ ಪದ್ಯ ಪದ್ಯ ಕೇಳಲಿ ರವಿವರ್ಮನ ಕುಂಚದ ಮ್ಯೂಸಿಕ್ ಮ್ಯೂಸಿಕ್ ಅಲ್ಲ ನಾಟು ರವಿಯನ್ನು ಒಲ್ಪರ್ದು ಬಾಂಗು ದೀಪ ರವಿವರ್ಮನ ಕುಂಚದ ಕಲೆ ಬಲೆ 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 ಯಾನೊಂಜಿ ಕೂತಿಗೆ ತೊಂದೆ ಬಲೆ ಬಲೆ ನಮ್ಮ ಪೋಯ ಪೋಯ ದೂರ ಬಲೆ ಬಲೆ ಎಂಜನ ಪೋಯ ಭಾಷೆ ಚಂದಲಕ ಇತ್ತೆ ಇದೆ ಇತ್ತೆ ದಾನೆ ಬೈದಿಂದಾನೆ ಆತ್ಮ ದಯ ಬೈದಿನ ಗೊತ್ತುಂಡದ ದಯೆ ನಿಖಿಲಿಗೆ ಮುಲ್ಪ ಸ್ವರ್ಗ ನರಕ ಪನ್ಪಿನ ಉಂಡು ಓ ದೇವ ಮೂಲು ಸ್ವರ್ಗ ನರಕ ಉಂಡ ಎಂಕೊ ഞವು ಗೊತ್ತವಡು ಸ್ವರ್ಗ ಮುಲ್ಪ ಒಲ್ಪಂಡು ಸ್ವರ್ಗದ ಪೋಪು ಗೊತ್ತುಜ ಅವ ಹೆಂಗ್ ಗೊತ್ತುಂಡು ಸ್ವರ್ಗ ಸತ್ಯ ಹೆಂಗ್ ಗೊತ್ತುಂಡು ಸ್ವರ್ಗ ಹೋಪುನ ಆ ಮುಲ್ಪ ಇದೆ ನಮ್ಮ beach road circle ಅದೇ ಸರ್ಕಲ್ ಲೆಫ್ಟ್ ಬೋದು ಶರ್ತ ಬೋದನೆ ಅಲ್ಪ ರೈಟ್ ಉಂಡು ದಾದ ಸ್ವರ್ಗ bar and restaurant ಏ ಅವತ್ತು ಸ್ವರ್ಗ ಬಾರ ಸಾದಿಂಡು ಸತ್ ಉಂಡು ಉಂಡು ಸ್ವಲ್ಪ ತೂಲೆ ಓ ಬಾರಿ ಶೋಕದ ಗೇಟ್ ಮಾರ್ರೆ ಎಂಕ್ಲ ಇಲ್ಲ ಡಂಜಿ ಕೊನೊಲ್ಲಿ ಅಂಚೆ ಎಂಜಿನ ಅವು ಗೇಟ್ ಸ್ವರ್ಗೋಗು ಪೋಯಾರ ಅಂದ ಅಲ್ಪಾರ್ದ ಅಲ್ಪಾರ್ದ ಪೋಪಿ ಅಲ್ಪಾರ್ದ ಇಂಚ ಸರ್ತ ನಿಕುಲು ಇಂಚ ಪೋಯಾರ ನಂಡ ಬಲತ್ತಗ ಪೋನ ಕೊಂಜಿ ದ್ವಾರ ತಿಕ್ಕುಂಡು ಆ ದ್ವಾರದಲ್ಲೇ ಪೋಡ ಆ ದ್ವಾರದಲ್ಲೇ ನಿಕುಲು ಪೋಚಿ ನಿಕುಲು ಸೀದಾ ಪೋಲಿ ಸೀದಾ ಪೋದು ಎದೂರು ಪೋದಾದನಗ ಒಂಜಿ ಜಂಕ್ಷನ್ ತಿಕ್ಕುಂಡು ನಂತೂರು ಜಂಕ್ಷನ್ ನಂತರ ತಿಂದು ಪಂಪೆಲ್ ಆಹಾ ಅವಲ ಅಲ್ಪ ಅಂಚಿಂಚಿ ಪೋನಾಗ ಬಲತ ಮೇಕೊಂಜಿ ದತ್ತ ಮೇಕೊಂಜಿ ರಡ್ಡು ದ್ವಾರ ನೆಟ್ ಬೋಡಿ ಐಟು ಒಂಜಿಲ ಪೋಚಿ ನಿಕುಲು ಸರ್ತ ಪೋಲಿ ನಿಕುಲು ಸರ್ತ ಬಾರ್ನ ಸರ್ತ ಬೋದು ಎದೂರು ಬೋದಾನಗ ಆವುಲೊಂಜಿ ದತ್ತ ಮೇಕೊಂಜಿ ದ್ವಾರ ತಿಕ್ಕು ಐತೆ ದತ್ತಮೇಕ ಬಾಯರಜ್ಜಿ ಎಂಕಲು ಸರ್ತನೆ ಬಾಯ ಬೊಕ ನಿಕುಲು ದ್ವಾರದಲೈ ಬೋಡು ದ್ವಾರದಲೈ ಪೋದು ಬಲತ್ತಗ ತಿರುಗದು ಕೂಡ ಸರ್ತ ಮಾರ್ಗಕ್ಕೂ ಜಾಯಿಂಟ್ ಅಪ್ ಅವು ಸರ್ತ ಮಾರ್ಗ ಅವು ಸುರು ಪೋಯಿನ ಸರ್ತ ಮಾರ್ಗ ಸರ್ತ ಗೊತ್ತಿಲ್ಲ ಅವು ಫೈರ್ ಆಪಿ ಹೌದಾನೆ ಅವು ಬಂಡ ಅಲ್ಪ ರೋಡ್ ತಂತ ಬೇಲೆ ಅಲ್ಪ ಬೇಲೆ ಪಂಡ ಅನ್ನ ಮೂಲ ಡಾಮರ್ ವಾರ್ಡ್ನ ಕಾಂಕ್ರೀಟ್ ಆತ ಎಂಕುಲು ಅಂಬಿ ಆಡ್ಕೊಂಡು ಎಂಚಿನ ಮರ ಅಂಚಪುರ ಕೇಂದ್ರ ಮೂಲಪುರ ಎಂಚಿನ ಅವು ಪುರದಾಲಜಿ ಅಂಚೆನೆ ಎದುರು ಬೋದನಗ ಅವಲೊಂಜಿ ಮಲ್ಲ ಮಹಾದ್ವಾರ ತಿಕ್ಕು ಅವು ಮಹಾದ್ವಾರ ಪುರಲ್ದ ಪುರಲ್ದ ಯಾಕೆಂಚಿನ ಅಲ್ತ ದ್ವಾರ ಅಲ್ತ ಅಲ್ಪ ಅವು ಸ್ವರ್ಗ ಅಲ್ಪದ ಬೋನ ಸ್ವರ್ಗ ಓಪುಂಡು ಅರ್ಗ ಸ್ವರ್ಗ ಪೋಪುಂಡು ಪನ್ಪೇರು ಇದೇಗ್ಲ ಗೊತ್ತು ಅತ್ ಯಾನ್ ಅಡೆ ಮುಟ್ಟ ಪೋತೆ ಅಲ್ಪಡ್ದಕ್ಕ ಅಲ್ಪಡ್ದ ಬೊಕ್ಕ ಬೇತೆ ಹಾಕಲ್ಲ ಅವು ನಮ್ಮತ್ ಅಂಚ ನಿಖಿಲೇಗ್ ಮುಲ್ಪದ ಪೂರೈತೆ ಆತ್ಮೂಲು ಬೈದ ನಿಖಿಲೇನು ಸ್ವರ್ಗ ನರಕೋಲು ಪಾಡುನು ಪಾಡು ಮೊಗುಲು ದಾದನ ಮಿಸ್ಟೇಕ್ ಮಲ್ತೇರ್ನಾಂಡ ಮೊಗುಲು ಮೊಗುಲೇನು ದಾದಾಲ್ಪಗ ಬಣ್ಣಲೇಡು ಪಾಡುಗ ಎನ್ನೆಡು ಕಾಯ್ಪುಗ ಲೇ ನಿಖಿಲ ಮೂಲ ಎನ್ನೆಡು ಎಂಕ್ಲೆಂಗ್ ಕಾಯ್ಪುನ ಎಂಕ್ಲ ಭೂಲೋ ಕೊಡಬಾರ ಮುಂಚೆ ಕಾಯ್ಪುನ ಮೂಲ ಅವೇನೆ ಕಾಯ್ಪು ಅಲ್ಪನೆ ಕಾಯ್ಪು ಅಂಚೆ ಅಂಚೆನೆ ಕಾಯ್ಪು ಆಡ ಇಡ ಮಾತ ಬರ್ಪಣತೆ ಆಂಡ ಎಂಕೊಂಜಿ ಡೌಟ್ ಉಂಡು ಎಂಕ್ಲೆಗ್ ಭೂಲೋಕಡು ಮಾತ ಉಂಡತೆ ಕೆಲವು ಉಂಡು ಸಮಸ್ಯೆಲು ಇಲ್ಲ ಅವ್ರು ಜಾತಿ ಮತ ಪಂಥ ಧರ್ಮ ಪಂದ್ ಪೂರ ಕಂಟಿನ್ಯೂ ಉಂದುಲ್ಲೇರು ಅಲ್ಪದಕ್ಲು ಒಲ್ಲ ಸೈತೇರ್ನಾಂಡ ಬೇತೆ ಬೇತೆ ಧರ್ಮದಕ್ಲು ಒಂದು ಸೈತೇರ್ನಾಂಡ ಪೂರ ಎಲ್ಲ ಇಡೆಗೆ ಬರ್ಪೇರು ಅತ್ ಬೇತೆ ಬೇತೆ ಒಂಜಿ ಐಕ್ ಬೋಡತ್ತ ವ್ಯವಸ್ಥೆ ಉಂಡ ಅದೇ ಮನುಷ್ಯರ್ನ ಮೌಢ್ಯತನ ಪಂಡ ಉಂದುವಿ ತುಲಾ ಒಂಜಿ ನಿಖಲ್ನ ಭೂಲೋಕಡು ಮಾತ ಮನುಷ್ಯರ್ಲ ದಾದ ಮಲ್ತೊಂದುಲ್ಲೇರಿ ಯಾನ್ ಪೂಜಾರಿ ಇನಿ ಶೆಟ್ಟಿ ಯಾನ್ ಗೌಡೆ ಯಾನ್ ಬ್ಯಾರಿ ಯಾನ್ ಪೊರ್ಪು ಪನ್ಪಿನ ಜಾತಿ ಭೇದೋಡು ಬದುಕೊಂದುಲ್ಲಾರು ಆಂಡ ದೇವರಿಗೆ ವಾ ಜಾತಿ ಲಜೆ ಆಯ ಒಂಜೆ ಆರೆಗೆ ಒಂಜೆ ಉಪ್ಪುನಿ ಮಾನವೇರು ಮಾತ್ರ ಆರೆಗೆ ಉಪ್ಪುನಿ ಮಾನವೇರು ಎಡ್ಡೆ ಮಲ್ಪುನಂಚಿನ ಬೇಲೆ ಎಡ್ಡೆ ಓ ಸತ್ಕರ್ಮಲುಲ್ಲನ ಅವು ಮಹಾತ್ಮ ಪರಮಾತ್ಮ ನಡಿ ಎತ್ತುನಿ ಓವುಲ ಎತ್ತುಜಿ ಐಕೆ ಎತೋ ಧರ್ಮದ ಅತನ ಎತೇತೋ ಧರ್ಮದ ಸಂತಿರ್ನ ಕುಲಿ ಇನಿ ಬಂತೇರು ಎಂಚ ಇನಿ ನಂಕ್ ಜಾತಿ ಒಂಜೆ ದೇವೇರು ಒಂಜೆ ಬಣ್ಣ ಅಂಚ ಓಲ ಜಾತಿ ಭೇದ ಓಲಜ್ಜಿ ನಮ್ಮ ನರಮಾನಿ ನಿಕುಲ ಅವ್ಲು ಮಲ್ತೊಂದಿನಿ ಇಂದು ನಿಕುಲ್ನ ತಪ್ಪು ದೇವೇರೆಗ ಅವು ಓಲಜ್ಜಿ ದೇವೇರ ಮಾತೆರೆಲ್ಲ ಸಮಾನವಾದ ತೂಪಿನಿ ಅವು ನೆನಪು ಬಲ ಸರಿ ಪಣ್ಣರ್ ಮಾತ್ರ ಸರಿ ಸರಿ ಸತ್ಯ ಪಣ್ಣ ಗೊತ್ತಾನ ಮಾತು ಗೊತ್ತ ಎಂಕಂಜಾರಡ ಕೇನ್ ರೇತಂడి ಎಂಕೀಡು ಕೇನ್ ರೇತನಿ ಕೇನಡೆ ಒಂದು ಪಂಡಿ ಲೆಕ್ಕ ಇರ್ನ ಜಾತಿಯು Sun premium comedy premier league season 4 do heaven rose Vaishnavi ಒಂಜಿ ಸೂಪರ್ ಆಯಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಪೌರಾಣಿಕ ಹಿಸ್ಟಾರಿಕಲ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಈ ತಂಡಗ್ ಯಾರು ರಾಜೇಶ್ ಅಣ್ಣನ ತಿರೋ ಬ್ಯಾಕ್ ಸ್ಟೇಜ್ ಬಂದೊಂದಿತ್ತೆ ಶೇ 10 ನಿಮಿಷ ಕರೀಂಡು 16 ನಿಮಿಷ ಅಂಡ್ ರಾಜೇಶ್ ಅಣ್ಣ ಇರ್ ಪೋಪುಜಾರ ಸ್ಟೇಜಿಗೆ ಇದು ಬಂದು ಅಪ್ಪಗನೆ ಪೋಯರ್ ಮಾತ್ರ ಅಂಚ so let see heaven rose ವೈಷ್ಣವಿದ performance ನಮ್ಮ ಜಡ್ಜಸ್ ನಕ್ಲಿಗೆ ಎಂಚಾಂಡ್ ಸೊ ಗೆಸ್ಟ್ ಜಡ್ಜಸ್ ನಕ್ಲು ಉಲ್ಲೇರು ನಮ್ಮೊಟ್ಟಿಗೂ ಸ್ವರಾಜ್ ಶೆಟ್ರಡ ಕೇನ್ಗ ಎಂಚಾಂಡ್ ದಾದ ವಿಷಯ ದಾದ ಕತೆ ಅಂದ್ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಎಕಡೆ ದಿಂಚ ಒಂಜಿ ಸಾಮಾಜಿಕ ದಾದ ತೋಂದು ಬತ್ತಿತ್ತನ ಕೂಡ ಒಂಜಿ ಪೌರಾಣಿಕದ ಒಂಜಿ ಡಿಫ್ರೆಂಟ್ ಪ್ಯಾಟರ್ನ್ ಓಪನ್ ಆನಾಗನೇ ಚೈತ್ರ ಪಂಡೇರಿ ಒಂದು ಶಿವದು ನೆತ್ತ ನಮ್ಮ ಚಿತ್ರಗುಪ್ತನ ಕತೆ ಒಪ್ಪುಡು ನೆಟ್ಟಿಂದು ಬಂದು ಅಂಚನೆ ಇತ್ತಂಡೆ ಶೋಕ್ ಮಂತದಾರೆ ಮಸ್ತ್ ಬೇಜಾರಣ ದಾದ ಪಂಡ ನಿಕ್ಲ ಟೈಮ್ ಅಂತ ಕರೆಂಡಿ ಪಂಚ್ ಮಸ್ತ್ ಇತ್ತು ಐದು ಬೊಕ್ಕ ಮಸ್ತ್ ಪಂಚ ಒಂದಿತ್ತು ಎಂಕ್ಲೆಗೆ ದೆರ್ತನಲ್ಲ ಪನ್ಲಗ ಆ ಪಾಯಿಂಟ್ಸ್ ದೆತ್ತೊಂದು ಸೇರಿ ಪಂಚ್ ಮಸ್ತ್ ಇತ್ತಂಡೆ ಎಡ್ಡೆ ಪರ್ಫಾರ್ಮ್ ಅಂತಿದ್ದಾರೆ. Nice, very good. Thank you Swaraj ಶೆಟ್ರ, thank you so much for your words. And ಅಂಚನೆ ವಸಂತ್ ಸರ್ ಡಕೇನ್ಗ ವಸಂತ್ ಸರ್ ಮಲ್ಲೆ ಸರ್. ಪೌರಾಣಿಕ ಅಂದು ಪಂಡಾರೀರು ಪನ್ನಗ ಎನ್ನ ಎಕ್ಸ್ಪೆಕ್ಟೇಷನ್ ಅಂತ ಹೈ ಇತ್ತೇನೆ ಅಂದು ಪಂಡ ಅಕ್ಕಲ್ನ ನಲ್ಲ ಎಡ್ಡೆ ಪಂಚಿಂಗ್ the ಇಂದೇನು ಸ್ಟಾರ್ಟಿಂಗ್ ಹಿಡ್ದೆ ಕೊಡೊಂದು ಬೈದೊಲಿ ಇತ್ತೇನೆ. They tried their level best. ಅಕ್ಕಲು ಮಸ್ತ್ ಪ್ರಯತ್ನ ಮಲ್ದೇರು ನಲ್ಲ ಒಂತೆ ಬರಮ್ ಇತ್ತುದುಂಡ ಒಂತೆ ಪಂಚಿಂಗ್ ಜೋರು ಇತ್ತುದುಂಡ ಮಸ್ತ್ ನಲ್ಲ ಖುಷಿ ಆಯ್ತು. But I wish them all the best. Thank you, thank you so much. ಅಕಲ ಪಂಡ್ರೆ ಆಪುಜಿ ದಾದಾ ಅವರ ಕೊರಿಯಡ ಭರ್ಜರಿ ಕೊರ್ಪೇರು ಅಂಚ ಏಪ ಪುಡಪ್ಪೇರು ಮನ್ಯಾರ ಆಪುಜಿ ಮಾತ್ರ ಅಂಚ. So thank you Vasanth sir. ಮನೊಂದು ಚೈತ್ರ ಶೆಟ್ಟಿ ಪನ್ಲೆ ಮೇಡಮ್ ಎಂಚಾನ್ ಮೇಡಮ್ ಮೇಡಮ್ ಖುಷಿಯಾ ನಿಂಕ್ ನಿಕ್ಕಲೊಂಜಿ ಮಸ್ತ್ ಪ್ರಾಮಿಸಿಂಗ್ ಟೀಮ್. ನಿಕ್ಕಲ್ನ ಪೊಟೆನ್ಷಿಯಲ್ ಗೊತ್ತು ನಿಂಕ್ ನಿಕ್ಕಲಿಗೆ ಏತ್ತು ಮುಟ್ಟ ಪೋಲಿ ಏತ್ತು ಮುಟ್ಟ ತೆಲ್ಪೋಲಿ ಪನ್ಪು ನಿಂಗೆ ಗೊತ್ತುಂಡು. ಮಾತೆಲ್ಲ ನಿಕ್ಕಲು ಎಡ್ಡೆ ಆರ್ಟಿಸ್ಟ್ ನಕಲು ನಿಕ್ಕಲ್ ಕನಪನ ಸ್ಕ್ರಿಪ್ಟ್ ಮಸ್ತ್ ಯುನೀಕ್ ಉಪ್ಪುಂಡು ಆ್ಯಂಡ್ ಒಂದು ದಾದ ಸಬ್ಜೆಕ್ಟ್ ಉಂಡತೆ ನೆಟ್ ಮಸ್ತ್ ಲೆವೆಲ್ಡ್ ವೇರಿಯೇಷನ್ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ವಿಷಯ ಟಾಪಿಕ್ಸ್ ಪಂಚ್ ಪೂರ ಶೋಕ್ ಆತಂಡು. ಬಟ್ ಮಸ್ತ್ ಪಂಚ್ ನಿಕ್ಕಲ್ನ ವೇಸ್ಟ್ ಆಂಡ್ ಟೈಮ್ ಇರ್ದ ಪಿದಾಯಿ ಪೋಯಿನ ಕಾತ್ರ ಐತ ಪಾಯಿಂಟ್ಸ್ ಕೌಂಟ್ ಆಯ್ಜಿ. ನಿಕ್ಕುಲ್ ನೆರ್ದು ಮಸ್ತ್ ಎಡ್ಡೆ ಮಲ್ದಾರ್ ಪನ್ಪಿನ ಕಾತ್ರ ಯಾನ್ ಪನ್ಪೆ ಯಾನ್ ಅವು ಲೆವೆಲ್ ಕಾತೊಂದುಲ್ಲ ಉಂದುಲ ಎಡ್ಡೆ ಇತ್ತುಂಡು. This was good but I am expecting that too. Thank you very well. Thank you so much Chaitra Shetty. ಇಂದು ಕೋಡೆ ಮಲ್ತಿನ ಕೋಡೆ ಮಲ್ತಿನ ಅಂತ ಬಂದ ಬೊಲ್ಪ ಹಾ ಕಾಂಡೆ ಮಲ್ತೀನಿ ಅಂದ್ರೆ ನಮ್ಮ ಪ್ರೊಫೆಷನಲ್ ಆನಾಗ ನಮ್ಮೊಂಜಿ ಪಾತೇರ್ನ ಯಾವುಂಡು ಹೊರವರು ಅಂಚ ಬೊಕ ಅಂದು ಈ ಪೌರಾಣಿಕ ಪುರ ಮಲ್ಪನ ಒಂತೆ ಬಜೆಟ್ಲ ಜಾಸ್ತಿ ಆಪುಂಡು ಮನ ಕಾಸ್ಟ್ಯೂಮ್ ನಮ್ಮ ದೊಪ್ಪುಣದೆ ಅಂಚ ಅದೇ ಒಂತೆ ಅನ ತೊಂದರೆ ಜಿ ಲಕ್ಷ್ಮಣ್ ಸರ್ ಉಲ್ಲೇರ ಅದಾನ ತೊಂದರೆ ಕಾಸ್ಟ್ಯೂಮ್ ಕಾಟೇಜ್ ಎಂಗ್ಲ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಅಂಚ. ಸೊ ವೆಲ್ ದಾಲ ಪಂಡ್ರೆಂಡ ಕಿಂಗ್ ಕರ್ರೆ ಜಾತೆ. ಓಕೆ ಸೊ ನೆಕ್ಸ್ಟ್ ನಮ್ಮ ಪಾಯಿಂಟ್ಸ್ ಕೇನ್ಗ. ಸೊ ಅಖಿಲ ಇಷ್ಟದ ಪಾಯಿಂಟ್ಸ್ ಏತ್ ಕೊರ್ಪೇರಿಂದ ಬಂದು ಹೆವೆನ್ ರೋಸ್ ವೈಷ್ಣವಿಗೆ ಫಸ್ಟ್ ಕೇನ್ಗ ಚೈತ್ರ ಶೆಟ್ಟಿಡ ಏತ್ ಮಾರ್ಕ್ ಕೊರ್ಪಾರ್ ಪನ್ಲೆ 9 points. Thank you so much Chaitra Shetty. Vasanth sir 9 points. Swaraj ಶೆಟ್ರೆ 9 points. ವರ್ಮ ಬಾರಿ ಎಡ್ಡೆ ನಂಬರ್ಗೆ ಪತ್ತೆರದು ಜಾಸ್ತಿ ವ್ಯಾಲ್ಯೂ ವರ್ಮಕ್ಕೆ ತದಾನ್ ಪಾರ್ನಿಗೆ ಅದೇ ಕರೆಕ್ಟ್ ಅದೇ ವಾಸ್ತುದ ನಂಬರ್ ಅವೇ ವರ್ಮ ವರ್ಮ ಬತ್ತನ ಅವು ಗೇಲಿಂದ ಲೆಕ್ಕ. ಓಕೆ ತೂಕ ದಾದಾಪುಣನ್ ಬಂದು thank you so much perform ಮಲ್ತಿನೇಕ್. ಆ್ಯಂಡ್ ಅಂಚೆನೆ ಇತ್ತ ವೇದಿಕೆದ ಮಿತ್ತು ಯಾನ್ ಅತಿಥಿ ನಕ್ಲೇನ್ ಮಿತ್ತಲೆ ತೊಂದುಲ್ಲ ಪ್ಲೀಸ್ ಅಕುಲ್ ದಯಮಲ್ತು ಬರೋಡು. M G R groups the season award ಕೊರ್ರೆ ಉಂಡು. ಮ್ಯಾನೇಜಿಂಗ್ ಪಾರ್ಟ್ನರ್ ವಾಗ್ಮಿ ಕ್ರಿಯೇಷನ್ the Jagadish Shetty and ಅಂಚನೆ ಭವ್ಯ ಶೆಟ್ಟಿ ಪ್ಲೀಸ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದುಲ್ಲ. ಅಕುಲ್ ನಮ್ಮ ಟೀಮ್ ಓನರ್ಸ್ ಇಲ್ಲ ಪ್ಲೀಸ್ ದಯಮಲ್ತ ವೇದಿಕೆದ ಮಿತ್ತು ಬರೋಡು ಒಂಜಿ ಜೋರದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. Thank you so much. Thank you team Heaven Rose Vaishnavi. Thank you so much. Thank you. ಅತಿಥಿ ನಕುಲ್ ಪ್ಲೀಸ್ ದಯಮಲ್ ದುಂಬರಡು. ಆ್ಯಂಡ್ ಅಂಚೆನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಅಕುಲ್ ಟೀಮ್ ಓನರ್ಸ್ ಇಲ್ಲ ವಾಗ್ಮಿ ಕಲಾಶ್ರೀ ಟೀಮ್ ಅನ್ನು ಬಂದಾಯ್ತ ಓನರ್ ಆದುಲ್ಲೆ ರೆಕಾರ್ಡ್ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಕೊರಿಯನ್ ಆ್ಯಂಡ್ ಭರ್ಜರಿ ಮಾರ್ಕ್ಸ್ ಲಗೆತೋ ನೀರಿನ team. Congratulation for the first victory. And ಅಂಚೆನೆ ಇತ್ತೆ ನೆಂಪುದ ಕಾಣಿಕೆ ಕೊರ್ಪುನ ಅಂಚಿನ ಪೊರ್ತು ಪ್ಲೀಸ್ ದಯಮಲ್ತದು ನಮ್ಮ V4 news CPL the season 4 the ನೆಂಪುದ ಕಾಣಿಕೆ. Thank you Jagadish Shetty and thank you Bhavya Shetty. Thank you so much for your presence here. Thank you. Constant support.